ನಮಸ್ತೆ ಮಾತೆರೆಗ್ಲ ಎಸ್ ಫ್ಯಾಮಿಲಿ ಲಾಗ್ಗೆ ಮಾತೆರೆಗ್ಲ ಸ್ವಾಗತ. ಇದೇ ಇನ್ನಿತ್ತೆ ಸಂಡೆ ಐತಿ ಇನಿ ಬಾರಿ ಕ್ಲೀನ್ ಒಂದುಂಡು ಎಂಕ್ಲ ಎನ್ನ ಹಸ್ಬೆಂಡ್ನ ಅಂಚಿನಿ ಎನ್ನ ಮಗಳಿಗೆ 2 ಜನ ಜೋಕುಲ್ಲ ಗೊಬ್ಬರ ವೈದ್ಯರು ತುಲೆ ಎನ್ನ ಮಗಳಿಗಿನಿ 2 ಜನ ಜೋಕುಲು ಬೈದೇರು ಬಾರಿ ಖುಷಿ ಆಯ್ತು ನವೆ ಮೂಲು ತುಲೆ ತುಲೇನಿ ಎನ್ನ ಐತಾರತ್ತೆ ಇನ್ನು ಐತಾರ ನಡೆದಾರ ಎನ್ನ ಹಸ್ಬೆಂಡ್ನ ಬಾರಿ ಕ್ಲೀನ ಒಂದೊಂದು ಮೂಲು ಪೂರ ಬಾರೆ ಒಂಜಿ ಕರ್ತದು ಸೀದ ಮಿತ್ತು ಬತ್ತೊಂದು ಒಂದಿರ್ಲೇರು ಮುಲ್ಪಲ ಮಾತ ಮಡಲ್ ದೀತನ ಚಂಡಿ ಆತಂತುಲೆ ಪೂರ ಕರ್ತದು ಬಾರ್ದೇರು ಇಂಕ್ಲೋಲ್ ಬಂಬೆ ಭಾಗ ಒಂದುಂಡು ತುಲೆ ಐತಾ ಕೈಲು ಕಟ್ತದೀಯ ಎಡ್ಡೆಜ್ಜಿಗೆ ಕಪ್ಪಾತನ ಓ ಎಡ್ಡೆಜ್ಜಿಗೆ ತುಲೆ ಎನ್ನ ಮಗಳಿಗೊಂಜಿ ನಂದು ಗೊತ್ತಿಜ್ಜಿ ಬರಿತಿಲ್ಲ ತಕ್ಷಣ ಪುಚ್ಚೆ ಬೈದಂಡು ಮುಲ್ಪನೆ ನಾನು ತುಲೆ ಐ ಭಾರಿ ಖುಷಿ ಆಯ್ತಂಡವೆ ಇದು ಆಯ್ತು ಒಟ್ಟಿಗೆನೆ ಬೇರೆ ಖಾಲಿ ಕಾರಡವಲ್ಲ ಓ ಇದು ಕ್ಯೂಟ್ ಉಂಡು ಪುಚ್ಚೆ ಅಲ್ಲ ತುಲೆ ತುಲೆ ಓಲು ನಿನ್ನ ಇಲ್ಲ ಎಡಿದೆ ಗುಡ್ಡಿದೆ ಪೋಪ ಆಯ್ ಬೋ ಬೋಡೇರಿಗ ಬುಡೆ ಅಕ್ಲಿ ಇಲ್ಲ ತಕ್ಲಿ ನಡಂದರ್ ವೀರಪ್ಪ ಏನೇನ ಸಾಂಕದನ ಪುಚ್ಚೆ ಬೊರ್ಚಿ ಬಾಬಾ ಬಲೆ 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 ಈರ್ ಬೊರ್ಚಿ ಬಲೆ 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 ಪಾಪ ಓಡಿ ಪೋಪುನೊಂದು ಗೊತ್ತಾಬಜಿ ಮಿತ್ತು ಗುಡ್ಡೆ ಪೋಪು ನಾನು ಪಿರ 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 ತೂ ಒಂದು ಪೋಪುಂಡೆ ಅವ ಹಂಚಿದ ಆಮೈತೆ ಎಲ್ಲದಕ್ಲನದ ಅದನ ಬುರಣಿ ಬಲ್ಲೆ ಪೊದ್ದಿದು ಪೋದಿತ್ತು ನೆಟೆ ಇನಿ ಪೂರ ಒತ್ತಾರೆ ಮಂತಿರ್ತಲೆ ಬಲ್ಲೆ ಕಿತ್ತದು ಇಂಚವರ ಕ್ಲೀನ್ ಮಂತಂಡ ಕ್ಲೀನ್ ಅಪ್ನೆಕ್ಲ ಒಂಜಿ ಮೂಲು ಎಡೆ ಮುಂಚಿದ ದೈಟ್ ಬೂರು ಬೆಳ್ಳಿಡು ತಲೆ ಎಡೆ ಮುಂಚ ಅವು ಒಂದುಂಡು ಅಂಚ ಇಂಚ ಮತ್ತು ಬಲ್ಲೆ ಇತ್ತು ನೈಕ್ ಪೂರ ಸರಿ ಕಟ್ಟ ಎಲ್ಲ ಹಾಪಿಸಿ ಅಂಚ ಇನ್ನೊಂಜಿ ನೆಟೆ ಒಂಜಿ ಕ್ಲೀನ್ ಆಂಡು ನೆಕ್ಸ್ಟ್ ಡೇ ಬ್ಲಾಗ್ ಮಂತೊಂದು ಲೈನಿ ಕಾಂಡೆ ನಮಕ್ ಚಾಕ್ ಪಲಾವ್ ಮನ್ಪುಗ ಅಂದ್ ವೆಜಿಟೇಬಲ್ ಪಲಾವ್ ಮನ್ಪುಗ ಅಂದ್ರಲೆ ಅಂಚ ಈ ಗ್ಲಾಸ್ ಉಂಡತೆ ಈ ಗ್ಲಾಸ್ಡು ಒಂಜಿ ಗ್ಲಾಸ್ ಸರಿ ಪಾರ್ದಿತ್ತೆ ನೆನ್ನಿತ್ತೆ ಸೋಪು ಲುಂಬುದು ನೆನೆತೀಕ ನಮ್ಮ ವೆಜಿಟೇಬಲ್ ಕಟ್ ಮನ್ಪುನ ಡೆಮುಟ್ಟ ಒಂಚೂರು ನೆನೆವಾಡ ತುಲು ಒಂಜಿ 3 ಸರ್ತಿ ಲುಂಬುದು ನೀರು ಪಾಡ್ದಿಯೆ ಸೋನಾ ಮಸೂರಿ ಅರಿ ಪಾಡ್ನ ಎಡ್ಡೆ ಪಲಾವ್ಗು ಯಾನ್ ಸೋನಾ ಮಸೂರಿ ಅರಿ ಪಾಡ್ನಿ ತುಲೆತೆ ಪಲಾವ್ ಒಂಜಿ ಮಸಾಲೆ ರೆಡಿ ಮನ್ಪುಗ ತುಲೆ ಮೂಲು 4 ಕಾಯಿ ಮುಂಚಿ ಪಾಡ್ದೆ ಒಂಜಿ ಇಡ್ಲಿ ಗಿನ್ನಲ್ದ ಕಪ್ಪುದ ಒಂಜಿ ಕಪ್ಪು ತಾರೆ ಇದಿ ಒಂದೆ ಬೊಕ್ಕ ಮೂಲು ಒಂಜಿ ಈತ್ ಮಲ್ಲ ತುಂಡು ಶುಂಠಿ ಅಂಚೆನೆ ಬೆಳ್ಳುಳ್ಳಿ ತುಲೆ ಒಂಜಿ ನಾಜಿ ಎಳೆಸಲ್ ಬೆಳ್ಳುಳ್ಳಿ ಬೊಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ತುಲೆ ಇತ್ತು ಪೂರೆಲ್ನವರ ಗ್ರೈಂಡ್ ಮನ್ಪುಗ ತುಲೆ ಮೂಲು ಮತ್ತೆ ಒಂಜಿ ಅರ್ಧ ಸ್ಪೂನ್ ದತ್ ಎಡೆ ಮುಂಚಿ ಅಂಚೆನೆ ಒಂಜಿ ಅರ್ಧ ಸ್ಪೂನ್ ದತ್ ಜೀರಿಗೆ ದೀತ್ ನೆನ್ನಿತ್ತೆ ಪೊಡಿ ಮಂತದಿ ಒನ್ಗ ತುಲೆ ವೆಜಿಟೇಬಲ್ ಪೂರ ಕಟ್ ಮಂತದಿ ಒಂದೆ ಟೊಮೆಟೊ ರೆಡ್ ಅಂಚೆನೆ ಕ್ಯಾರೆಟ್ ಬೊಕ್ಕ ಬೀನ್ಸ್ ಬಟಾಣಿ ಬುದುಲ್ದು ದೀತಿನ ಬಟಾಣಿ ಬೊಕ್ಕ ಒಂಜಿ ಕಂಡೆ ನೀರುಳ್ಳಿ ಕಮೂಲು ತುಲೆ ಗ್ರೈಂಡ್ ಮಂತೆ ತೊಂಡೆ ಅಂಚಿನ ಮೂಲು ಎಡೆ ಮುಂಚಿಲ ಜೀರಿಗೆಲ್ಲ ಪೊಡಿ ಮಂತದೆ ತೊಂಡೆ ಚಕ್ಕೆ ಲವಂಗ ಬೊಕ್ಕ ಒಂಜಿ ಸ್ಟಾರ್ ಪುದಿ ತೊಂದೆ ಬೊಕ್ಕ ಗೋಡಂಬಿ ತುಲೆ ಕುಕ್ಕರ್ ಬೆಚ್ಚಾನಗ ತಾರೆದೆಣ್ಣೆ ಮೈಪುಗ ನೆಕ್ಕೆ ಒಂಜಿ 2 ಸ್ಪೂನ್ ದಾತು ತುಪ್ಪ ಪಾಡೊಂದುಲ್ಲೆ ಒಂಜಿ ಸ್ಪೂನ್ 2 ಸ್ಪೂನ್ ತುಲೆ
ಲೇಪಂಡ ತುಪ್ಪ ಪಾಡ್ನ ಒಂಜಿ ಪರಿಮಳ ಬರ್ಪುಂಡು ಒಂದು ಅಂಚ ಒಂಚೂರು ಬೆಚ್ಚಾಡು ಬೆಚ್ಚಾನಾಗ ನೆಕ್ ಚಕ್ಕೆ ಲವಂಗ ಪೂರ ಪಾಡ್ಗ ಒಂದು ಬೆಚ್ಚಾನಾಗ ಒಂಚೂರು ಗೋಡಂಬಿ ಪಾಡ್ಗ ಗೋಡಂಬಿಲ ಚೂರು ಅಂಚೆನೆ ಫ್ರೈ ಆಡು ಫ್ರೈ ಆನಾಗ ನೀರುಳ್ಳಿ ಪಾಡ್ಯ ನೀರುಳ್ಳಿಲ ಸೋಪ್ ಫ್ರೈ ಆಡು ಪಲಾವ್ ನಿಕ್ಲು ಬಟಾಟೆ ಅತ್ತನ ಕ್ಯಾರೆಟ್ ಪೂರ ಪಾಡೊಲಿ ಎಡ್ಡೆ ಹಾಕೊಂಡು ಕ್ಯಾನ್ ಐತೆ ಇನಿ ಪಾಡ್ದಿದ್ದಿ ಅಲ್ಲ ಪಾಡು ಬಟಾಟೆ ಪೂರ ಇನಿ ಈತೆ ತರಕಾರಿ ಪಾಡ್ನೇನು ತುಲೆಂದು ಫ್ರೈ ಆಯ್ಲಕನೆ ಮಸಾಲೆ ಕಡೆದೀತು ನೀನು ಪಾಡ್ದ ಒಂಚೂರು ಸೋಪು ಫ್ರೈ ಆಡು ಎಣ್ಣೆಡು ತುಲೆ ಇಂಚ ಎಣ್ಣೆಡು ಇಂಚ ಸೋಕು ಮಸಾಲೆ ಫ್ರೈ ಆಂಡ ಆಯ್ತಾ ಪಜ್ಜಿ ವಾಸನೆ ಪೂರ ಪೋಪುಂಡು ಒಂಚೂರು ಕೊದಿ ಬರಡು ತುಲೆಂದು ಕೊದಿ ಬತ್ತಲೆ ಕಾನೆ ನಮ್ಮ ಟೊಮೆಟೊ ಪಾಡ್ದ ಟೊಮೆಟೊ ಎಲ್ಲ ಸೋಪ್ ಬೇಯಡು ನೆಕ್ಕಿತೆ ಬಟಾಣಿ ಬೊಕ ಮಾತ ತರಕಾರಿಲ ಪಾಡ್ಗ ತುಲೆ ಮಾತ ಪಾಡ್ಯ ತರಕಾರಿ ಇಂದುಲ ಒಂಚೂರು ಮೆತ್ತೊಟ್ಟಿಗೆ ಸೋಪ್ ಬೇಯಡು ತುಲೆಂದು ಕೊದಿ ಬಂದಾಗ ನೆಕ್ ನಮ್ಮ ರೈಸ್ ಪಾಡ್ಗ ತುಲೆ ರೈಸ್ ಪಾಡಿ ರೈಸ್ ಪಾಡ್ದೋರ ಇಂಚೆ ಮಿಕ್ಸ್ ಮನ್ಪುಗ ಬೊಕ್ಕ ಇಂದೆ ಮೂಲು ಪೊಡಿ ಮಂತಿತ್ತೈತೆ ಇಲ್ನ ಪಾಡ್ಗ ನನ್ನ ನೆಕ್ ರುಚಿಗೆ ಎತ್ಬಿಡು ಆ ತುಪ್ಪು ಪಾಡ್ಗ ತುಲೆ ಒಂಜಿ ಸ್ಪೂನು ದಿಂಜ ಪಾಡಿನ ಎಡ್ಡೆ ಹಾಪಿಜಿ ಪಲಾವು ಉಪ್ಪು ಇಲ್ಲಿ 2 ಸ್ಪೂನ್ ಪಾಡಿಯ ಇನ್ನೂರ ಮಿಕ್ಸ್ ಮನ್ಪುಗ ನಾನು ಒಂಚೂರು ರುಚಿಗೆ ಬೋಡಾಪ್ನಾತು ಒಂದು 1/2 ಸ್ಪೂನ್ ಯಾವ ಸಕ್ಕರೆ ಪಾಡ್ಗ ನಾನು ಒಂಚೂರು ಟೇಸ್ಟ್ ಕೊಡ್ಕೊಂಡು ಅತ್ತೆ ಇಟ್ಲಿ ಇಷ್ಟೈತನ ಮಾತ್ರ ಪಾಡಲಿ ಇದನ್ನ ಮಲ್ಲೆಜ್ಜಿ ತುಲೆ ಮಿಕ್ಸ್ ಮಾಡ್ತಗ ನನಕ್ಕೆ ಮೇಲ್ಗೊಂಜಿ ಒಂಜಿ ಸ್ಪೂನ್ ದಾತು ತುಪ್ಪ ಪಾಡ್ಗ ನಾನು ನೆಕ್ಕ ಅಳತೆಗೆ ಎತ್ಬೋಡು ಆತ ನೀರು ಮೈಪುಗ ತುಲೆ ಈ ಗ್ಲಾಸ್ ಒಂಜಿ ಗ್ಲಾಸ್ ಅರಿ ಪಾಡೊಂದಿ ನಾನು 2 ಗ್ಲಾಸ್ ನೀರು ಮೈಪುಗ ತುಲೆ ಒಂಜಿ ಗ್ಲಾಸ್ 2 ಗ್ಲಾಸ್ ನೀರು ಮೈತೆ ನಾನು ಕುಕ್ಕರ್ದ ಬಾಯಿ ಮುಚ್ಚಿದ್ದು ಬುಡ್ಕ ಬೇಯಡು 2 ವಿಜಿಲಿ ಯಾವು ಹೊರ ನೆನ್ನೆ ಇಂಚ ಮಿಕ್ಸ್ ಮನ್ಪುಗ
ನನಗೆ ಗ್ಯಾಸ್ ಆಫ್ ಮನ್ಪುಗ ಅಡೆಗೆ ವಿಜಿಲ್ ಫೋನ್ ಐಟ ಬಿಡ್ಕಂತೆ ತುಲೆ ಕುಕ್ಕರ್ದ ವಿಜಿಲ್ ಪೋಂಡು ನನ್ನನೆತ್ತ ಬಾಯಿ ದಿಪ್ಪುಗ ತುಲೆ ಬಿಡಿ ಬಿಡಿ ಆತಂತುಲೆ ಪಲಾವ್ ತುಲೆ ತುಲೆ ವೆಜಿಟೇಬಲ್ ಪಲಾವ್ ರೆಡಿ ಆ್ಯಂಡ್ ನನ್ನ ನಮಲ ಒಂಜಿ ಚಾಪಾರ್ಕ ತುಲೆ ಅಲ್ಪ ಕರೆಂಟ್ ಬಿಲ್ಲದ ಅಪ್ಲಿಕೇಶನ್ ಒಂದುಲ್ಲೇರು ಮಸ್ತ್ ಜನ ಉಲ್ಲೇರು ಯಾಲ್ನ ಪೋದು ಅಪ್ಲಿಕೇಶನ್ ಕೊರ್ದು ಬತ್ತೀನಿ ಅಂಚ ಮುಲ್ಪ ತೊಗೊಂಡಿನಿ ಮೀನ್ಲ ಪೋಂಡೇನ ಅಂಚ ಮೀನು ಬರ್ಪುನ ಬಂದು ನೆಟ ತೊಗೊಂಡೆ ನೀಲೆ ಕತ್ತಲೆ ಬಡ್ದದ ಬರ್ಸಾತಂಡ ಸೀದಾ ಪೋಡತ್ತೆ ಮೀನು ಲಜ್ಜಿ ದಾಲ್ ಹೆಚ್ಚಿ ಇನಿ ಮೀನು ತುಲಿಗೆ ದಾಲ ಹೆಜ್ಜೆಟ್ ಮೂಜಿ ನಂಗ್ಲ ಮೂಜಿ ಬಂಗುಡೆಲ್ಲ ಇತ್ತಿನ ಇನಿ ಪತ್ತೊಂದು ಬತ್ತೆ ನೆನ್ನೆ ಫ್ರೈಕ್ ಪಾಡೋಡದೆ ಒಟ್ಟು ಕಶ್ಮಂತನೆಲ್ಲ ಎಡ್ಡೆ ಮೀನು ಮಂತದಲ್ಲ ಮಸಾಲೆ ಮರಿತದಿಯೇ ಮಾರಿ ಒಂತೆ ತೋಜುಂಡು ಇತ್ತೆ ಫ್ರೈ ಮನ್ಪುಜಿ ನಾನು ಒಂಜಿ ಬೀಟ್ರೋಟ್ ಮೀನು ಪಲ್ಯ ಮಂತು ಒನ್ಪೆಂದಿ ಅನ್ನ ಕತ್ತಲೆಗೆ ಹಾಕೊಂಡೊಂದು ಇಂಕ ಮಸ್ತ್ ಕಡಿಮೆ ತೋಜುನ ಮೀನು ದಾದ ಅನ್ಪುನು ಮೂಲು ನಮ್ಮ ಇಲ್ಲದ ಕೈತಲೆ ಹಿಡ್ದಾರ ಒಂಜಿ ಅಜ್ಜಿ ಕೊರಿಯರ್ಲ ಇಂಗ್ಲಿಗೆ ಸುಲಭ ಅಂಡ್ ಒಂದು ದೂರಂಡ ಬಾಲೆನ್ ಪತ್ತೊಂದುಲ ಪೋಡುಂದೆಲ್ಲ ಎತ್ತೆ ಲಕ್ಕಿ ಇರುತ್ತಲೆ ಅಂಚಿನಿ ನಿಕ್ಲಿಗೆ ಇಂಥ ವೀಡಿಯೋ ಇಷ್ಟ ಒಂದೇನು ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್ ಬಾಯ್ ಪಲ್ಲೆಪ್ಪ ಬಾಯ್ ಪಲ್ಲೆ ಇದು ಜಿತ್ತು ಲಕ್ಕಿನ ಅಂಚ ದಾಲ ಪಂಡ ಉಲ್ಲಸಿದ್ದಿ ದಾಲ